ಎಂಬತ್ತೊಂಬತ್ತರ ದಶಕಡು ಮಧ್ಯಮ ವರ್ಗ ಫ್ಯಾಮಿಲಿದ ಪಂಡ ಮಧ್ಯಮ ವರ್ಗದ ಪಂಡ ಗೊತ್ತುಂಡೆ ಅಗಲ ಎಂಚ ಎತ್ತುಂಡೆ ಬಡವೇರ್ನಲ್ಲ ಬಡವೇರ್ನ ಅಗ್ಲೇ ಪೂರ ಒಂಜಿ ಬ್ರೆಡ್ ತಿನ್ನೋಡು ಪಂಡ ಅಗ್ಲೇ ಜ್ವರ ಬರೋಡಿತ್ತು ಅಪ್ಪಾಗ ಪೂರ ಹಾಸ್ಪಿಟಲ್ ಅಡ್ಮಿಂಟ್ ಆದಿತ್ತ ಬ್ರೆಡ್ ಪೂರ ಕೊನಪಿದಾರೆ ಗೊತ್ತುಂಡ ನೆನಪುಂಡ ಗೊತ್ತುಜ ಹಾಯ್ ಹಾಯ್ ಎಂಚಲ್ಲಾರ ಪೂರಕಲ್ಲ ಹುಷಾರುಲ್ಲಾರ ಚಾಪರ್ಯಾರ ತಿಂಡಿ ದಾದ ಕಮೆಂಟ್ ತೆರಿಪಲ್ಲೆ ಕಮೆಂಟ್ ತೆರಿಪಲ್ಲೆ ವೆಲ್ಕಮ್ ಬ್ಯಾಕ್ ಟು ಅಪ್ಪು ತುಳು ವ್ಲಾಗ್ಸ್ ವೆಲ್ಕಮ್ ಮಲ್ತೊಂದುಲ್ಲ ಎಂಕ್ಲಂ ವೀಡಿಯೋಗು ಹೊಸ ವಿಡಿಯೋ ದಾದ ವಿಡಿಯೋ ಪಲ್ಲೆ ದಾದಾ ದಿಪ್ಪು ವಿಡಿಯೋ ದಾದಾ ದಿಪ್ಪು ಪಲ್ಲೆ ಕೆಲವು ಕ್ವಶನ್ಗೆ ಏನಾರು ಉಂಡು ಹೌದಾನೆ ಕ್ವಶನ್ಗೆ ನೀನು ಕೆಲವು ನಿಕ್ಕು ಕ್ವಶನ್ಗೆ ಏನು ಏಪ ಇರು ನೈಟೇ ಕ್ವಶನ್ ರೆಡಿ ಮಲ್ತಿತ್ತಾರ ನೈಟೇ ಕ್ವಶನ್ ರೆಡಿ ಮಲ್ತಿತ್ತಾರ ನೈಟ್ ರೆಡಿ ಮಲ್ತಿತ್ತೆ ಅತ್ತಿತ್ತೇನಾ ಕೆಲವು ಇತ್ತೆ ಕೆಲವು ನೈಟ್ ಬಕ್ಕದಾದ ಪಂಡ ನಮ್ಮ ದುಂಬು ಪೂರ 89 1970 ವರ್ಷಡು ಎಂಕಲ ಪಂಡ ಮಧ್ಯಮ ವರ್ಗದ ಫ್ಯಾಮಿಲಿದಾಗಲ್ನ ಅಗಲ ಒಂಜಿ ಲೈಫ್ ಎಂಚ ಎತ್ತುನ್ ಗೊತ್ತುಂಡ ಗೊತ್ತು ನನಕ್ ಒಂಜಿ 70-89 ದಶಕಡು ಮಧ್ಯಮ ವರ್ಗ ಫ್ಯಾಮಿಲಿದ ಪಂಡ ಮಧ್ಯಮ ವರ್ಗದಾಗಲ್ ಪಂಡ ಗೊತ್ತುಂಡೆ ಅಗಲ ಎಂಚ ಎತ್ತುಂಡೆ ಅಗ್ಲೇ ಪೂರ ಒಂಜಿ ಬ್ರೆಡ್ ತಿನ್ನೋಡು ಪಂಡ ಅಗ್ಲೇ ಜ್ವರ ಬರೋಡಿತ್ತು ಅಪ್ಪಾಗ ಪೂರ ಹಾಸ್ಪಿಟಲ್ ಅಡ್ಮಿಂಟ್ ಆದಿತ್ತ ಬ್ರೆಡ್ ಪೂರ ಕೊನಪಿದಾರೆ ಗೊತ್ತುಂಡ ನೆನಪುಂಡ ಗೊತ್ತುಜ ಪಂಡ ಇತ್ತೆ ನಮಕ್ ಬೋಡಿತ್ನಾತ್ ತಿನಾರುಂಡು ಇತ್ತೆಗ ಅಂಚ ಪಂಡ ಇತ್ತೆ ಪೂರ ಒಂಜಿ ಹಿಂದೆ ಆತುಂಡು ಅಪ್ಪಾಗ ಒಂಜಿ ಬ್ರೆಡ್ ತಿನ್ನೋಡು ಪಂಡ ಅಲ್ಲ ಅದಕ್ಕೆ ಒಂಜಿ ಜ್ವರ ಬತ್ತಿಪ್ಪೋಡು ಬೊಕ್ಕಲ ಒಂಜಿಂದ ಒಂಜಿ ಪೊಸತ್ ನಮಕ್ ಡ್ರೆಸ್ ಬೋಡಂಡ ದಾಲ ಪರ್ಬನ ದಾಲ ಬರೋಡು ಅಂದ ಇತ್ತೆ ಪೂರ ಡ್ರೆಸ್ ಪೂರ ಮಾಮೂಲಿ ಆತುಂಡು ಇನಿ ಪಾಡಿ ಅಂಡ ಎಲ್ಲೆ ಪಾಡು ಜಿರವೆ ಬೇತಾಡ್ ದುಂಬ ಪೂರ ಅಂಚೆ ಇಜ್ಜಿ ಒಂಜಿ ಡ್ರೆಸ್ ಬೋಡಂಡ ಜೋಕ್ಲೆಗ್ಲ ಬೋಡಂಡ ತಿಲ್ಲದಾಗ್ಲೆ ಬೋಡಂಡ ಒಂಜಿ ಪರ್ಬ ಪೂರ ಬರೋಡಿತ್ತುಂಡು ಬೊಕ್ಕ ಒಂಜಿ ಇತ್ತೆ ಒಂಜಿ ಜೋಕುಲ ಮಸ್ತ್ ಇತ್ತೇರು ಇತ್ತೆ ಒಂಜಿ ಮೂಜಿ ಜೋಕುಲು ಇತ್ತುಂಡ ಮಲ್ಲ ಇತ್ತೆ ಮಲ್ಲ ಪೊನ್ನು ಬಾಲಂಡ ಮಲ್ಲ ಪೊನ್ನನ್ನ ಅಲ್ಲ ಮೆಗ್ದಿಗ್ ಡ್ರೆಸ್ ಅವು ಅಲ್ಲೆಗ್ ಬೇತೆ ಕೊನಗ ಮಲ್ಲ ಅಲ್ಲ ಪರತ್ ಡ್ರೆಸ್ ಅಂಚ ಅಪಗ ಮಸ್ತ್ ಜೋಕುಲು ಅಂಡ ಇತ್ತೆ ಆನ್ಲಾತೆ ಎರಡು ಮೂಜಿ ಆನುಲ್ ಇತ್ತೆರಡ ಮಲ್ಲ ಆಯ್ನ ಡ್ರೆಸ್ ಎಲ್ಲಿ ಐಟೆ ಸುಧಾರ್ತೊಂದು ಪೋಪೆ ಇತ್ತೆ ಪೂರ ಅಂಚೆ ಇತ್ತೆ ಡ್ರೆಸ್ ಸ್ಟೈಲ್ ಬೈದುಂಡು ದುಮ್ಮದ ಡ್ರೆಸ್ ಫರಕ್ ಉಂಡು ಬೊಕ್ಕ ಹೋಲಿಗೆ ಕಜ್ಜಾಯ ಪೂರ ತಿನ್ನೋಡಂಡ ಯುಗಾದಿ ಬರೋಡಿತ್ತುಂಡು ಕರೆಕ್ಟ್ ಜನಕ್ಲೆ ಒಂಜಿ ಮೆಸೇಜ್ ಕೊರ್ನಿ ಎಂಕ್ಲಗ್ ಇಜ್ಜಿಂದ ಮಾಲಾಯ ಪೂರ ಬರೋಡಿತ್ತು ನೈಟ್ ಪೂರ ಮಾಲಾಯ ಬಲಸುನ ಪೂರ ಇತ್ತುಂಡು ಅಂಚೆ ಬರೋಡಿತ್ತುಂಡು ಹೋಲಿಗೆ ಕಜ್ಜಾಯ ಪೂರ ತಿನ್ನೋಡಂಡ ಇತ್ತೆ ಪೂರ ಮಾಮೂಲಿ ಅವು ಏಪ ಬೋಡಂಡ ತಿನ್ನೋಲಿ ಎಂಚಿನದು ತಿನ್ನೋಲಿ ತಿಕ್ಕುಂಡದ ಬೇಕರ್ ವಾನಮ್ದ ಬೋಡಂಡ ಅಮೌಂಟ್ ಒಂಜಿತ್ತು ವಾನಮ್ದಲ್ಲಿ ತಿಕ್ಕುಂಡು ಬೊಕ್ಕಲ ದ್ರಾಕ್ಷಿಲ ಬೀಜ ತಿನ್ನೋಡಂಡ ಪಾಯಸನೇ ಮಲ್ಪಡಿತ್ತು ಅಪಣ ದ್ರಾಕ್ಷಿ ಬೀಜ ಬಣ್ಣ ಇಲ್ಲದನತೆ ಅವಳ ಕೊನತ್ತು ಕಟ್ಟು ಮಲ್ತದು ಸ್ವತಃ ಇಲ್ಲದನೆ ಬೊಕ್ಕೋಡೆಲ್ಲ ಬಿನ್ನೇರ್ ಲೆಕ್ಕ ಪೋಡಂಡ ಇತ್ತದ ಲೆಕ್ಕ ಪೋಪುನತ್ ಅಪ್ಪಗ ಪೋಡಂಡ ಜಾಸ್ತಿ ಆದ ಪೋಡಂಡ ಒಂಜ ಮದ್ಮೆ ಇಪ್ಪೋಡು ಇಜಿಂದ ಸೈಯೋಡು ಇಪ್ಪೋಡು ದುಂಬುದ ಕಾಲೋಡು ಇಜಿಂದ ಏರ್ ಅಂಚ ಏರ್ಲ ಆತ ಪೋಪಿಜೇರು ಯಾರ್ಜ ಎಮರ್ಜೆನ್ಸಿ ಇತ್ತನ ಮಾತ್ರ ಪಂಡ ಪಾರ ಗಾಡಿ ಅವು ಒಂದುಲ ವ್ಯವಸ್ಥೆ ಇಜ್ಜಿ ಇತ್ತೆ ಪೂರ ಮಾಮೂಲಿ ಆತುಂಡು ದುಂಬಾವೆ ಅರ್ಜೆಂಟ್ ಪೋಡಂಡ ಇನ್ನೆಲ್ಲ ಫಂಕ್ಷನ್ ಮದ್ಮೇನ ದಾಲ ಇಪ್ಪೋಡು ಇಜಿಂದ ಏರ್ಲ ಸಾಯ್ತಿ ಇಪ್ಪೋಡು ವಿಷಯ ಒಂಜಿ ವಿಷಯ ಏನು ಗೊತ್ತುಂಡೆ ಇತ್ತೆ ಏರ್ನ ಇಲ್ಲಡ್ಲ ಗಾಡಿ ಜನ ಇಲ್ಲಿ ಇಜ್ಜಿತ್ತೆ ಅಂದಾಯ್ತ ದುಂಬು ಗಾಡಿ ಬಾರಿ ಅಪುರ್ಪ ಒಂಜಿ ಅಂಚಿತ್ ನಾನು ಇಲ್ಲಡ್ ಮಾತ್ರ ಒಂಜಿ ಗಾಡಿ ಬೊಕ್ಕ ಪೂರ ದುಂಬು ಪೂರ ಮುಳಿತ ಪೂರ ಇಲ್ಲತ್ತೆ ಇತ್ತೆ ಐತೇನು ಒಂದು ಜಾಸ್ತಿ ಸ್ಲ್ಯಾಪ್ ಅದು ಒಡಿಲ್ದೆಲ್ಲ ಬಾರಿ ಕಡಿಮೆ ಆಯ್ತು ನನ್ನ ಒಡಿಲ್ದೆಲ್ಲ ತೂವರ್ ತಿಕ್ಕುಜಿ ನಮಕ್ ಇಲ್ಲಿ ಪಂಡ ಸ್ಲ್ಯಾಪ್ ಆದಿಪ್ಪುಂಡು ಪೇಸ್ಟ್ ಕೂಳಿದಕ್ಕನ ಪೇಸ್ಟ್ ದಾದ ಗೊತ್ತುಂಡ ಅವೇನು ಪೂರ ಖಾಲಿ ಮಲ್ಪಡಿತ ಕಟ್ಟು ಮಲ್ತದ ಪೂರ ಕಟ್ಟು ಮಲ್ತು ಪೂರ ಫುಲ್ ಖಾಲಿ ಮಲ್ಪದ ಇತ್ತೇರು ಖಾಲಿ ಮಲ್ಪೇರ ಇತ್ತೆ ಪೂರ ಖಾಲಿ ಅಂಡ ಕೂಡ್ಲೆ ದಕ್ಕದು ಬೇತೆ ಕನಪ್ಪೇರು ಇತ್ತೆ ದುಂಬು ಏನಿಟ್ಟು ಪೂರ ಕುಲ್ದಕ್ಕು ಇಂತೀರು ಕುಕ್ಕು ದಪ್ಪುಡು ಬೀಜ ದಪ್ಪುದು ಒಕ್ಕ ಮಜ್ಜಿ
ಮಜ್ಜಿ ಅಂಚೆ ಪೂರ ತೆಕ್ಕೊಂಡು ಬೊಕ್ಕಗೆ ಕೈ ಬೇವುದಾದ ಬೊಕ್ಕವೇ ಚಪ್ಪಲ್ ಪೂರ ಪಾಡೋಡಂಡ ಅವು ಪೂರ ತರೇದ್ ಪೂರ ಪೋಡಿತ್ತುಂಡು ಮಸ್ತ್ ತರೇದ್ ಪೂರ ಪೋಡಿತ್ತು ಐದು ಬೊಕ್ಕ ಪೊಸಾಜು ಚಪ್ಪಲ್ ದೆತ್ತೊಂದು ಐದು ಚಪ್ಪಲ್ ದೆತ್ತನ ರೆಜ್ಜಿ ಒಂದ್ ನಿಮಿಷ ಉಂಟ್ಲಿ ಇತ್ತ ಅಂಚದ ಒರಿ ಎರಡು ಐನೇನ್ ಜಾತೆ ಇತ್ತೆರಡು ಮುಂಜಿ ಮುಂಜಾತೆ ಒರಿ ಎರಡು ಚಪ್ಪಲ್ ಇಪ್ಪು ಏತ್ ಬಡ ಬಡಲಿ ಇಪ್ಪುಂಡು ಚಪ್ಪಲ್ ದುಂಬು ಪೂರ ಒಂಜೇ ಜಾತೆ ಚಪ್ಪಲ್ ಅವು ತರೇದ್ ಪೂರ ಅಂದಾದ ಪೋಯಿ ಬೊಕ್ಕನ ದೇಶ ನೋಡು ದುಂಬು ಪೂರ ನೆಕ್ ಕಾರ್ ವರ್ಷರಿನ ಪಾಡೇದಿರು ಗೋನಿ ಗೋನಿ ಲೆಜ್ಜಿ ಪರತ್ ಕುಂಟು ಪಾಡೇದನ್ನು ಗೋಣಿ ಪೂರ ಬೊಕ್ಕ ಬತ್ತನು ಇತ್ತೆ ಪೂರ ವಾವಾ ಸ್ಟೈಲ್ ಮ್ಯಾಟ್ ಬೋರ್ಡು ಒಂದ್ ನಿಮಿಷ ಉಂಟ್ಲಿ ಇತ್ತೆ ಏರ್ ನಿಲ್ಲಡ್ ಗೋನಿಂಡು ಏತ್ ಬಡವ ನಿಲ್ಲಡ್ ಗೋನಿ ಇತ್ತೆ ಮ್ಯಾಟ್ ಆ ಸ್ಟೈಲ್ ದ ಬೋರ್ಡ್ ಮ್ಯಾಟ್ ಆ ಸ್ಟೈಲ್ ಮ್ಯಾಟ್ ಉಳ್ಳ ಇತ್ತೆ ದುಡ್ಡೊಂದು ಬಗ್ಗೆ ಇತ್ತುಂಡ ಬೊಕ್ಕ ದುಂಬ ಎಂಕುಲ್ ಶಾಲೆ ಒಂದ್ ಇಪ್ಪನಾಗಲ ಅಂಚೆನೆ ಪೆನ್ ದೆತೊಂಡ ಬೊಕ್ಕ ಎಂಕುಲ್ ಐಕ್ ರಿಫಿಲೆ ಪಾಡ್ನು ಬೇತೆ ಪೊಸತ್ ಪೆನ್ ದೆತೊನ ರೆಜ್ಜಿ ರಿಫಿಲೆ ಪಾಡ್ನು ಪೆನ್ ಅವ್ವೆ ಇತ್ತೆ ಪೆನ್ ರಿಫಿಲ್ ಪಾಡ್ ರೆಜ್ಜಿ ಪೆನ್ನೆ ದೆತೊನ್ನತ ಪೊಸತ್ ಇತ್ತೆ ಜೋಕ್ಲೆಗ್ ಅಂಚ ಆಪು ಜೊತೆ ಏನ್ ಅನ್ಪುನ ಇತ್ತೆ ಪೂರೆಗ್ ಏನು ಗೊತ್ತುಂಡೆ ಒರಿಯನ್ನ ತೂದು ಜೋಕ್ಲು ಕಲ್ಪುವ ಅಮ್ಮ ಅಲ್ಲಡ್ ಅಂಚೆ ಉಂಡು ಇಂಕ ಅವೇ ಬೋಡು ಬಾಕ್ಸ್ ಲಂಚಿನ ಇಲ್ಲಡ್ ಬೋರನ್ನೇ ತರ ತಿನ್ಪೇರು ಇತ್ತೆ ಟಿವಿಟ ಬರ್ಪುನತ ಅಂಚ ಅಪ್ಪಗ ಪೂರ ಏನ ಗೊತ್ತುಂಡ ಸಾಲ ಪಂಡದಾದ ಗೊತ್ತುಂಡ ಎರ್ನಾಲ್ ಬರಿತೆರದಾಗಲ ನೀರುಳ್ಳಿಯ ಬೆಳ್ಳುಳ್ಳಿ ಟೊಮೆಟೊ ಅವು ಪೂರ ದೆತ್ತೊಂಡ ಒಂಜಿ ಮಲ್ಲ ಸಾಲ 100-200 ರೂಪಾಯಿ ದೆತ್ತೊಂಡ ಬಾರಿ ಮಲ್ಲ ಸಾಲ 100-200 ರೂಪಾಯಿ ಆಗಲ ಕೊರ್ರೊಂಡೆ ಪಿರಾ ಕೊರ್ರೊಡೆ ಒಂಜಿ ಬಾರಿ ಮಲ್ಲ ಸಾಲ ಇತ್ತೆ 100-200 ರೂಪಾಯಿ ಪಂಡ ದಾಲೆಜ್ಜಿ ಆಯ್ತು ಒಂದ್ ಸಕ್ಕರೆ ಅದೊಡ್ಲ ಬರ್ಪುಜಿ ಅಪ್ಪಗದಲ್ಲ ಬೋರ್ಡ್ ಲಾತ ಆಸೆ ಇಜ್ಜಿ ಇತ್ತು ನೈಟ್ ಅಡ್ಜಸ್ಟ್ ಮಾಡ್ತಾನೆ ಪೋಪೆದತ್ತ ಇತ್ತೆ ಅಂಚೆತ್ ಚಿಕನ್ ಬಿರಿಯಾನಿ ಮಟನ್ ಇತ್ತೆ ಪೂರ ಮಲ ಮಲ ಐಟಮ್ ಅಪ್ಪಗ ನಮ್ಮ ಏನ ಉಂಡು ಐಟೆ ನಮಕೊಂದು ತೃಪ್ತಿಯ ಒಂದಿತ್ತು ಇತ್ತೆ ಏತ್ ಇತ್ತಂದಲ್ಲ ಯಾವ್ದು ಪೂರ ಇತ್ತನ ಪೂರ ನಮಕ್ ಆಸೆ ಪೂರ ಜಾಸ್ತಿ ಇತ್ತೆ ಪೂರ ಬೋಡೆ ಪನ್ಪರತೆ ಆಸೆಗದತೆ ಕಾರು ಉದ್ದ ನೀಡೋಡೊಂದು ಇತ್ತೆ ಪಂಡ ಇತ್ತೆ ಬರೀ ಎಂಕಲ ಜೀವನ EMI ಏಪದ EMI 2 ಗಂಟಲ EMI ಸಾಲ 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 ಅಂಚಿನ ಕಾಲ ಇತ್ತೆ ಇತ್ತೆ ಏನು ಗೊತ್ತು ಒಂಜಿ ವಿಷಯ ಪಂಡ್ರ ಮೆಸೇಜ್ ಕೊರ್ಪೇನೆ ಏನು ಗೊತ್ತುಂಡೆ ಬರಿತ ಇಲ್ಲದ ಏನಟೊಂಜಿ ಕೊನತನ ಇಂಕ ಅಂಚಿತ್ನಾನೆ ಬೋಡು ಅಂಚಿತ್ನಾನೆ ಬೋಡು ಬೊಕ್ಕರ ನಿಲ್ಲಡ ಬರಿತ ಇಲ್ಲದ ಎಂಜಲ ಆಯ್ಕ ಒಂಜಿ ಏನಲ್ಲ ಕೊನತಿಂಡ 4 ಬೆಡ್ರೂಮ್ ಇಲ್ಲು ಕಟ್ಟಂಡ ಎಂಕಲ ಅಂಚಿನ ಟೈಮ್ ಪಂಡ ದುಂಬುದ ಕಾಲ ಎಂಚೆತ್ತುಂಡು ಇತ್ತೆದ ಕಾಲ ಎಂಚುಂಡು ಏತು ಡಿಫರೆನ್ಸ್ ಉಂಡು ದುಂಬು ಪೂರ ಓಲಿತ್ತಿನ ಆತ್ ಬಂಗಾರ ಒರಿಯಡ ಎಂಚಿ ಇತ್ತುಂಡ ಪಾಪದಗ್ಲ ದಾಲೆಜ್ ಕಣ್ಣುಗೊಲ್ಲ ತೂವರ್ಲ ಇಕ್ಕೆದ್ದುಜಿ ಇತ್ತೆದ ಪೂರ ಅಂಚಿನ ಪಂಡ ಒಂಜಿ ಮೆಸೇಜ್ ಕೊರ್ಪ ಏನು ಗೊತ್ತುಂಡೆ ಎಂಕಲ ಅಮ್ಮನ ಪೂರ ಮದ್ನ ಟೈಮ್ ಹುಡುಕೆ ಅಮ್ಮಗೆ ಎತ್ತಿಗೆ 150 ರೂಪಾಯಿಗೆ ಪಪ್ಪ ಒಂಜಿ 200 ರೂಪಾಯಿ ತೆಗೆದನ್ಕ ಅಪ್ಪಗ 5 ರೂಪಾಯಿ 10 ರೂಪಾಯಿ ಎಂಕೆ ಗೊತ್ತುಂಡು ಅಮ್ಮ 5 ರೂಪಾಯಿ 10 ರೂಪಾಯಿ ಅಮ್ಮ ಅಂತೀರ 5 ರೂಪಾಯಿಗೆ 10 ರೂಪಾಯಿಗೆ 5 ಮಲ್ಲೆ ಬಂಟ 10 ರೂಪಾಯಿ ಎಂಕುಲು ಅಂದಿನ ಟೆಂಪೋ ಹೋತ ಗಟ್ಟಡ ಮದಿಮೆಗೆ ದಿಬ್ಬನ ಹೋತನ ಟೆಂಪೋಡ ಓಪನ್ ಟೆಂಪ ಅಮ್ಮನಕ್ಲ ಲವ್ವಿಗೆಯ ಆಯ್ತು ಹೋತ ಏನ ಅಮ್ಮನ ಲವ್ವೆ ಮದ್ಮೆದ ಗಾಡಿಗೆ ಟೆಂಪಗೆ ಇತ್ತೆ ಅಪ್ಪಗ ದಾರಿ ಸೀರೆ ಎತ್ ಗೊತ್ತುಂಡೆ 150 ರೂಪಾಯಿ ಇತ್ತ ಅಂಚೆ ಅತ್ತು ಏತು 25,000 ಅಪ್ಪಗ ಎಂಕುಲ್ಲ ಶಾಲೆ ಬಂದಿತ್ತು ಮುಲ್ಲು ಅರೊಂಜಿ ಐಸ್ ಕ್ಯಾಂಡಿ ಪೂರ ಮಾರೊಂದು ಬರದಿ ಪೆದೇರು ಅರೆ ಒಂಜಿ 4 ಬೀಜ ಕೊರಂಡ ಒಂಜಿ ಪೆಪ್ಸಿ ಕೊರ್ಪೆದೇರು ಇತ್ತೆ 1 ರೂಪಾಯಿ ಒಂಜಿ ಚಾಕ್ಲೇಟ್ ದಿಕ್ಕು ಅಪ್ಪ 1 ರೂಪಾಯಿ 4 ಚಾಕ್ಲೇಟ್ ಇಕ್ಕೆದುಂಡು 1 ರೂಪಾಯಿ ಇತ್ತು ಪೆಪ್ಸಿಗೆ 4 ಎಂಕುಲು ಬೀಜ ಒಟ್ಟು ಮಲ್ಪುನು 4 ಬೀಜ ಕೊರ್ಪುನಾರ ಅಂಚೆ ಜೀವನ ಪಂಡಂಚ ನಮ್ಮ ಮೆಸೇಜ್ ಕೊರಿಂದಾಯ ಗೊತ್ತುಂಡ ದುಂಬಿ ಎಂಚಿ ಇತ್ತುಂಡು ಒಂಜಿ ನೆನಪು ಮಲ್ತನ ಬೊಕ ಒಂಜಿ ಗೊತ್ತಾವಡ ಇಂಚೆ ದುಂಬುದ ಕಾಲ ಇತ್ತು ಬೊಕ ಜೋಕ್ಲೆ ಎಲ್ಲ ನಮ್ಮ ದುಂಬಿ ಇಂಚೆ ಇತ್ತದ ಕಾಲ ಎಂಚ ಜೋಕ್ಲೆ ಪಂಡ ಮಾತ್ರ ತೆರೀನು ಬೊಕ ಶಾಲೆ ಪೂರ ಅವು ಪೂರ ಪಂದು ಕೊರ್ಪುಜ ನಮ್ಗೆ ಇಲ್ಲ ಅಜ್ಜಿ ಇತ್ತೇರ್ನ ಅಪ್ಪ ಅಮ್ಮ ಗೊತ್ತಿತ್ತನ ಪಂದು ಕೊರ್ಪೇರು ನಮ್ಮನೆ ಮಾಮಿ ತುಲ ಪನ್ಪುನ ಎಂಕ್ಲು ಮಾಮಿ ಸೀರೆನೆ ಇತ್ತು ಜಂಕ್ಲೆಗ್ ದುಂಬು ಒಂಜಿ ಸೀರೆಡ್ ಎತ್ತು ಸಮಯ ಮುಟ್ಟ ದಿನದೆತ್ತೊಂದು ಇತ್ತ ಅಂದು ಪಡಂತ ಜರಮ್ಮ ಇರ್ನ ಅಮ್ಮಗ ಮೇರೆ ಅಮ್ಮಗಲ ಮಸ್ತ್ ಬಂಗಾಗೆ ಆ ಟೈಮುಡು ಒಂಜಿ ಡ್ರೆಸ್ ದೆತೊನರಳ ಒಂಜಿ ಬೇಲೆ ತೊಳಿಯರ್ಲ ಕೊರಿಯರ್ನ ಪೂರ ದೆತೊನ್ನಾಗೆ ಇತ್ತಲಾರಿ ಡ್ರೆಸ್ ಕೊಂಚ ಆಸೆ ಡ್ರೆಸ್ ಇತ್ತೆ ಬೊಡ್ತನ ತುಂಡಾರಡ ಆಂಡಿತ್ತ ಆಸೆ ಪಂಡೆ ದುಂಬು ಆತು ಕಷ್ಟವಾಗಿದೆ ಒಂಜಿ ಡ್ರೆಸ್ ದೆತೊನಾರ ಇಂಕ ಅಂಚದಿತ್ತ ಆಸೆ ಜಾಸ್ತಿ ಡ್ರೆಸ್ ಗಿಂದ ನಾನು ನೀ ಕೊಂಚ ಕೆಲವು ಕ್ವಶನ್ ಕೇಳ್ಬೇನ್ ಆನ್ಸರ್ ರೆಡಿ ಇಲ್ಲನಾ ಓಕೆ ಗೊತ್ತಿತ್ತು ಪನ್ಪೆ ಗೊತ್ತಿಜ್ಜಿನ ಪನ್ಪೆ ಆನ್ಸರ್ ರೆಡಿ ಇಲ್ಲತ್ತ ಇತ್ತೆ ನಮ್ಮನ ಇಲ್ಲಾಡ್ ಸ್ವಿಚ್ ಬೋರ್ಡ್ ಉಂಡತ್ತ ಏತುಂಡು ಸ್ವಿಚ್ ಬೋರ್ಡ್
ಕರೆಂಟ್ದ ಸ್ವಿಚ್ ಬೋರ್ಡ್ ಗೊತ್ತಾಂಡ ಗೊತ್ತಾಂಗ್ ಸ್ವಿಚ್ ಬೋರ್ಡ್ ಎತ್ತುಂಡು ರಪ್ಪ ರಪ್ಪ ಬನ್ನೋಂಡು 7 ಒಟ್ಟುಗು 7 ಕರೆಕ್ಟ್ ರೈಟ್ ಆನ್ಸರ್ 7 ಒಂಜಿ ಮಾರ್ಕ್. ಆ ಸ್ವಿಚ್ ಬೋರ್ಡ್ ಪೂರ 7 ಸ್ವಿಚ್ ಬೋರ್ಡ್ ಸ್ವಿಚ್ ಎತ್ತುಂಡು ಸ್ವಿಚ್ ಬೋರ್ಡ್ ಸ್ವಿಚ್ ಎತ್ತುಂಡು 7 ಸ್ವಿಚ್ ಬೋರ್ಡ್ ಸ್ವಿಚ್ ಎತ್ತುಂಡು ಪಾರೆಜ್ ಲೆಕ್ಕ ಮಲ್ಪರೆಜ್ ಆನ್ಸರ್ ಕೊರೋಡಿ. ಏನು ಗಂಟೆ ಎತ್ತದಿಂದ ದೀಪ ನಿತ್ತೆ ಟೈಮ್ ದೀಪ 25 ರಾಂಗ್ ಆನ್ಸರ್ 21. ಒಂಚೂರು ಡಿಫ್ರೆಂಟ್ ಮಾರೆ ತಪ್ಪು. ಲೆಕ್ಕ ಮಲ್ತು ಬರ್ಪೆಂಡ ಏನು ತೂಲೆಗ ಸ್ಕೋಡೆ ತುಂಡಂದೆ ಬಲ್ತು ಸೇಂಕೊಂದು ಬೋದು ತೂ ಲೆಕ್ಕ ಮಲ್ತು ಬೈದ್ರೆ ಇನಿ ಬಂದ್ಪೇರು ಈ ಆ ಸ್ವಿಚ್ ಇದೆ 7 ಸ್ವಿಚ್ ಬೋರ್ಡ್ ಅವು 3 ಪಿನ್ನದ ಬರ್ಪನದ ಹೋಲ್ ಪಂಡ ಹೊಟ್ಟೆ ಬರ್ಪನದ ಪ್ಲಗ್ ತಿಕ್ಕಾರ 7 ಸ್ವಿಚ್ ಬೋರ್ಡ್ ಏತ್ 3 ಪಿನ್ ಉಂಡು. ವರ್ಂಬನ ಕರೆಕ್ಟ್ ಅವೇನಾ ಒಂಬ ಕರೆಕ್ಟ್ ರಾಂಗ್ ಆನ್ಸರ್ 11. ಅಯ್ಯೋ ಜಸ್ಟ್ ಮಿಸ್ ಬೊಕ್ಕ ನಮನೆತ್ತೆ ಮೂಲ ಒಟ್ಟುಗು ಏತ್ ಕಂಡಿ ಉಂಡು ಒಟ್ಟುಗು 7 ರಾಂಗ್ ಆನ್ಸರ್. 1 2 3 4 5 ಒಟ್ಟುಗು 7 ಒಟ್ಟುಗು 1 2 3 ಅವು ದೆತ್ತಿತ್ನಾಲೆಪ್ಪು ಗೋಡೆಡಿತ್ನಾಲೆಪ್ಪು ದೆತ್ತಿತ್ನಾಲೆಪ್ಪು ತಿರ್ತಲೆಪ್ಪು ಅಂಚೆ ಬ್ರೆಂಚಿನ ಅವು ಪಂಡತ್ ಒಟ್ಟುಗು ಟೋಟಲ್ ಒಟ್ಟುಗು ಎತ್ತು ಕಂಡಿ ಪೂರ ಸೇರ್ದು ಎಂಚಿನೆ ಒಂದು ನಿಮಿಷ 1 2 3 4 5 5 6 7 ಎಡ್ಮ ಓರ್ಮ 10 11 16 ರೈಟ್ ಆನ್ಸರ್ 16. ಐಟ್ 10 ರಾಡ್ ಇತ್ತನ ಏತ್ ಕಂಡಿಂಡು ಅಡ್ಡ ರಾಡ್ ಬರ್ಪುನತ ಅಂದ್ ಐಟ್ 10 ರಾಡ್ ಇತ್ತನ ಏತ್ ಕಂಡಿಂಡು ಓ ಏತ್ 10 ರಾಡ್ ಇತ್ತನ ಪಂಡ ಅಡ್ಡ ರಾಡ್ ಬರ್ಪುನತ ಎಲ್ಲಿ ಸೈಜ್ ಅವು ಬಂತು ರಾಡ್ ಏತ್ 10 ರಾಡ್ ಕಂಡಿ ಮಲ್ಲ ಬೋಡು ಮಲ್ಲ ಕಂಡಿ ಬೋಡಿ ಎಲ್ಲೇ ಕಂಡಿ 10 ರಾಡ್ ಕುಲಾರ ಪುಂಡೋದು ಅಂಚ 10 ಅಡ್ಡ ರಾಡ್ ಇತ್ತನ ಏತ್ ಕಂಡಿ ಉಂಡು ಏತ್ ಕಂಡಿ ಉಂಡು 3 4 5 6 7 ರಾಂಗ್ ಆನ್ಸರ್ ಕರೆಕ್ಟ್ ಅವೇತ ಹೇಳತ್ತ 7 11 ರಾಂಗ್ ಆನ್ಸರ್ ಅಂಡ ರಡ್ ಓ ಮಾರೆ ಇಲ್ಲೇ ರಡ್ ಎದುರ್ದ ಅಂದ ನಾತ ಗೋಸ್ಟ್ ಮಲ್ದ ಬೊಕ್ಕ ಎಡ್ಮ ರಾಡ್ ಇತ್ತನ ಏತ್ ಕಂಡಿಂಡು ಅಯ್ಯೋ ಮುಜಿ ಕರೆಕ್ಟಾ ಅವೇ ಆನ್ಸರ ರಾಂಗ್ ರಡ್ ಸ್ವಲ್ಪ ಗೊತ್ತಂಡ ಒಂಜಿ ಬೆಡ್ರೂಮ್ದಲ್ಲ ಕಿಚನ್ ದಲ್ಪೆತ್ನ ಒರ್ಂಬ ರಾಡ್ ಇತ್ತನ ಎತ್ ಕಂಡಿಂಡು ಅಯ್ಯೋ ಎಂಚನೆ ಇರ್ಲಂಜಿ ಯಾನ್ ಕಂಡಿದ ರಾಡದವರ ಕೊಡಿ ಗಂಟಗೆ ಕ್ವಶನ್ ಮುಜಿ ರಾಂಗ್ ಆನ್ಸರ್ ಒಂಜಿ ಊಪನ್ ಒಂದು ಚೆಕ್ ಐತ ಲೆಕ್ಕ ಬಂತು ಜಾವ್ ಕಂಡಿ ಒಟ್ಟಿಗೆ ಮಾತ್ರ ಐತ ರಾಡ್ದ ಲೆಕ್ಕ ಹೆಚ್ಚಿ ಈ ರೆಂಚ ರೋಡ್ ಲೆಕ್ಕ ಮಲ್ತಾರಿ ಓಲಿತಾರೆ ಕಡ್ಲೆಕ್ಕ ಅಂತ ಒಂದು ಯಾನಿತ್ತು ಜತ ಆಂಡ ನೆಕ್ಸ್ಟ್ ಆನ್ಸರ್ ಒಟ್ಟೆ ಅಂಕುಲು ಕರ್ಬದ ಜಂತಿ ಬಾಡ್ದ ತುಲಾಯಿ ಒಟ್ಟು ಏತು ಜಂತಿ ಉಂಡು ಅಟ್ಟೋಗ ಬಾಡ್ದ ಕರ್ಬದ ಜಂತಿ ಒಟ್ಟಿಗೆ ಏತು ಜಂತಿ ರೈಟ್ ಆನ್ಸರ್ ಕರೆಕ್ಟ್ ರಡ್ಡು ಬಂಡೆ ಮಾರೆ ಈತೆಡ್ ಪೂರ ಬೊಕ್ಕ ಎಂಕಲ್ನ ಇಲ್ಲ ಅಡಿತ್ತೆ ಒಟ್ಟು ತಾರ ಯಾಪುನ ತಾರ ಏತುಂಡು 15 ರಾಂಗ್ ಆನ್ಸರ್ ಅವೇ 15 ಕರೆಕ್ಟಾ ಕರೆಕ್ಟಾ ಅವೇತಾ ರಾಂಗ್ ಆನ್ಸರ್ 21 ಅವಳು ನೆನಪಿಜ್ಜಿ ಅವು ಪೂರ ಲೆಕ್ಕ ಬೊಕ್ಕ ಮೂಲು ಗುಜ್ಜೆ ಆಪುನ ಗುಜ್ಜೆದ ಮರ ಎತ್ತುಂಡು ಅಯ್ಯೋ ಮಾರರೆ
ಪೂರ ಎಟ್ಲ ಅವ್ರವ್ರ ಗುಜ್ಜ ಪೂರ ಎಟ್ಲ ಗುಜ್ಜ ಪೂರ ಆಯ್ತ ಆಪನ ಆಯ್ತಾನೆ ಪೂರ ಆಯ್ತಾ ಆಪನ ಆಯ್ತಾ ಕಟ್ಮಲ್ದಲ್ಲಿ ಉಂಟಾ ಕಟ್ಮಾಲ್ದನೆ ಜಿತ್ತ ಇತ್ತನ ಮಾತ್ರ ಮರ ಕಡ್ದನ ಮರ ಎರಡು ಮೂಜಿ ಒಂದು ಬೇಗ ಬೇಗ ಮೂಜಿ ನಾಲು ಐನು ಆಜಿ ಏಳು ಎಡ್ಮ ಎಡಮಾನ ಆಂಧ್ರಳುಂಡಾ ಆವಂದನೆ ಅಜ್ಜಿ ಗುಜ್ಜಿ ಆಪನ ಮಾತ್ರ ಕೆಲಕಾಯಿ ಆಪನ ಮಾತ್ರ ಬೇಗ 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 ನಾಲು ಐನು ಆಜಿ ಏಳು ಏಳ ಕರೆಕ್ಟಾ ರಾಂಗ್ ಆನ್ಸರ್ ಒರ್ಂಬ ಓಯ್ಲಿ ಓರ್ಮು ಇರ್ನ ಒರ್ಂಬ ಉಂಡತ್ತ ನೀಕ್ ಪನ್ಪೇನ್ ಒರ್ಂಬ ಓಲು ಮೂಲೆ ಎಪ್ಪುನು ಓಲೋನು ರಡ್ಡ್ ಮೂಲೆ ರೈಟ್ ಲಾಪುಜಾ ಈ ಸದ ಆತು ಜೈತು ಆತ್ ಈ ಸರ್ ಯಾನ್ ಏನ ಬನ್ನಿ ಕ್ವಶನ್ ಎನ್ನ ಆತನ ಒರ ಆರ್ಡರ್ ಅರ್ಸಾರಿ ಯಾರು ಗುಜ್ಜೆ ಆತನ ರಡ್ಡ್ ಮೂಜಿ ಮೂಜಿ ನಾಲು ಅವಳು ಅಗ್ಲ ಅಲ್ಪ ಪೋಪ್ ನಾಲ್ಪ ಎತ್ನ ಅಲ್ಪದ ಅವಳೊಂಜಿ ಅವು ಗುಜ್ಜೆ ಬಿಡ್ತೆ ಐದೊಕ ನೆಟ್ ಮೂಲೊಂಜಿಂಡು ಸಪ್ರದ ಮಾರ ಅವು ಐದೊಕ ಅವಳೊಂಜಿ ಎಲ್ಲೆಲ್ಲೆ ಗುಜ್ಜೆ ಆಪನ ಅಜ್ಜ ಒರ್ಂಬ ಅಂಡ ನೆಕ್ಸ್ಟ್ ಮೂಲಿತ್ತ ಟೋಟಲ್ ಏತ್ ಹೋಲ್ಡರ್ ಉಂಡು ಹೋಲ್ಡರ್ ಬಂಡ ಬೊಲ್ಬು ದಿಕ್ಕಮ್ನ ಒಟ್ಟುಗು ಮೂಲು ಇಲ್ಲಾಡು ಏತು ಹೋಲ್ಡರ್ ಉಂಡು ಬೇಗ ಅವು ಲೆಕ್ಕ ಮಲ್ಪುನ ಹೆಂಚಿನ ಎಡ್ಮನ ಕರೆಕ್ಟಾ ರಾಂಗ್ ಒರ್ಂಬ ಅಯ್ಯೋ ಸತ್ಯನ ಲೆಕ್ಕ ಅಲ್ಪ ಏನ್ ಬೇಕು ನಿಕ್ ಪನ್ಪೆ ಒಟ್ಟುಗು ಮೂಲು ಟೋಟಲ್ ನಲ್ಲಿ ಎತ್ತುಂಡು ನಲ್ಲಿ ರೆಡ್ ಮೂಜಿ ನಾಲ ಕರೆಕ್ಟಾ ಒಂಜಿ ಬೇಗ ಬೇಗ ಎಂಚ ಮನ್ಬರಲ್ಲಿ ಅಂಜ ಟೈಮ್ ಆಪುಂಡು ಅವು ಲಾಂಗ್ ಆಪುಂಡು ಮಸ್ತ್ ಮೂಜಿ ನಾಲು ಐನು ಐನಾ ಕರೆಕ್ಟ್ ಆತ ಕರೆಕ್ಟ್ ಐನು ರೈಟ್ ಆನ್ಸರ್ ಮೂಜಿ ಬಂಡೆ ನನ್ನ ಬರ್ಪುನ 2026 ಜನವರಿ ಏತು ದಿನ ಉಂಡು 29 ಜನವರಿ 30 ಕರೆಕ್ಟಾ ಅವತ್ತ ರಾಂಗ್ ಆನ್ಸರ್ 31 ದಿನ ಉಂಟಾಯ್ತು ಬಾಲ್ಯದ ಡೇಟ್ ಆಫ್ ಬರ್ತ್ ಏತು ನಮ್ಮನ ಬಾಲ್ಯದ ಡೇಟ್ ಆಫ್ ಬರ್ತ್ ಏತು ಮಂಗಳಾರ ಪುಟ್ಟಿದಿನ ಬೊಕ್ಕ ಅಮರ ಜೊತೆ ಬಿಟ್ಟಿದ್ರು ಮಂಗಳಾರ ಬೊಕ್ಕ 9/20 ಯಾನ್ಗೆ ಎನ್ನಿ ಡೇಟ್ ಆಫ್ ಬರ್ತ್ ಉಂತ್ಲೆ ಆಯ್ನ ಡೇಟ್ 13 ತಿಂಗಳು ಬೇಗ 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 ಮರತ್ಪುತ್ತು ಸೋತನ ನೆನಪಿತ್ತು ಮರತ್ಪೋಡಿ ತಿರ್ಗದಿಗೆ ನೆಂಕ್ ಮರತು 13/6/2022 23 ರಾಂಗ್ ಆನ್ಸರ್ ತಪ್ಪು ಬಂಡ ಅತ್ಯ ರಡ್ಡು ಮಾತ ತಪ್ಪಾಯಿನ್ ಅತ್ಯ ರಡ್ಡು ಅಲ್ಪ 13 ಬಂಡೆ ಎಂಕಲಂಜಿ ಕರೆಂಟ್ ಬರ್ಪುನತ್ತ ಒಟ್ಟು ಅಲ್ಪ ಮಿತ್ತದ ಕಾಂಕ್ರೀಟ್ ಅಲ್ಪದ ಬುಡ್ದು ತಿರ್ತು ಏತ್ ಕರೆಂಟ್ ಕಮ್ಮಂಡು ಇಡೀ ಎಂಕಲ್ನ ಇಲ್ಲಾಡಿ ವೈರ್ ಒಯ್ದು ಸರ್ವಿಸ್ ಮಾಲ್ತು ನಡೆ ಒಟ್ಟು ಏತ್ ಕರೆಂಟ್ ಕಮ್ಮಂಡು ರಡ್ಡು ಮೂಜಿ ನಾಲು ರಾಂಗ್ ಆನ್ಸರ್ ಮೂಜಿ ರಾಂಗ್ ಆನ್ಸರ್ ಮೂಜಿ ರಾಂಗ್ ನಾಲು ರಾಂಗ್ ಐನು ರಾಂಗ್ ಅವನ್ ಚವನ ರೆಜ್ಜಿ ಐನು ಕರೆಕ್ಟ್ ಒಲ್ಲ ಒಂಜಿವನ್ ಐನು ಐನಾ ರಾಂಗ್ ಆನ್ಸರ್ ಆಜಿ ಒಬ್ಬರು ಲೆಕ್ಕದಿ ಅವಲಿ ಮರಿ ಎತ್ತು ಕೊಡ್ತಿಲ್ಲ ಲೆಕ್ಕದಿ ಒಂದಾರು ಎನ್ನ ಗಾಡಿ ಸೇಲ್ ಮಲ್ಪನಾಗ 7,000 ಕಿಲೋಮೀಟರ್ ಆದಿತ್ತು ಬ್ರ್ಯಾಂಡ್ ಜುಪಿಟರ್ ಸೇಲ್ ಮಲ್ಪನಾಗ ಗಾಡಿ 7,000 ಕಿಲೋಮೀಟರ್ ಆದಿತ್ತು ಈ 1,000 ನಾವು ಚಿಲ್ಲರ್ ಇಬ್ರ ಬರ್ಚಿ 10,000 14 ಆಜ್ ವರ್ಷ ಆಂಡ್ ಗಾಡಿಗೆ ಗೊತ್ತಿದ್ಯಾ ಪೈಲ ಪೈನ 44,000 ರಾಂಗ್ ಆನ್ಸರ್ ಅವಲ್ಲ ಬೊಕ್ಕ ಐತೆ ಟಾಯ್ಲೆಟ್ ಬಾತ್ರೂಮ್ ಬ್ಲಾಕ್ ಆಟದ ಆ ಸೈಡ್ ಡೌನ್ ದ ಸೈಡ್ ಏತ್ ಲೈನ್ ಬ್ಲಾಕ್ ಉಂಟು ಬೊಕ್ಕ ಕ್ವಶನ್ ಎಡ್ಮೆಡ್ಮ ಕರೆಕ್ಟಾ
ರಾಂಗ್ ಆನ್ಸರ್ 10 ಸಾಲು ಉಂಡು ರಾಂಗ್ ಆನ್ಸರ್ ಅವ್ ಎಂಕುಗೆ ನೆಂಕು ಅಪ್ಪೋಲಿ ಕುಬ್ಲಿ ದೇಜಿ ಮಲ್ಪಲೆ ಪೂದಿಲೆ ದೇಜ ಕೊಯ್ದಲೆ ಆಯ್ತು ನೆಕ್ಸ್ಟ್ ಆನ್ಸರ್ ಕ್ವಶನ್ ಬನ್ನಿ ನೇನು ನೆಕ್ಸ್ಟ್ ಕ್ವಶನ್ ನವನ ಮೂಲಿತ ಒಟ್ಟುಗು ಏತು ದಾರ ಅಂದುಂಡು ಓಲು ಮೂಲು ಮೂಲ್ ಬಂಡು ಒಟ್ಟುಗು ಇಡಿ ನವನ ಜಾಗಡು ಎಂಚಿನ ಒಬ್ರು ಕ್ವಶನ್ ಜಾಂಗಡೆ ಎಂಚಿನ ದಾರ ಅಂದಿರ್ನ ಪಂಡ ಅವನ ಇಲ್ಲಾಡು ಅವು ದೆತ್ತಿತ್ನಾಲೆಪ್ಪು ಇತ್ತನಾಲೆಪ್ಪು ಈರ ಅಂಚ ನಮ್ಮ ನೆತ್ತ ಮಾತ್ರಕ್ಕೆ ನೋಡಿಯ ಇಜ್ಜಿತ್ತೆ ಪನಿ ಈತ ನಿಕ್ ಸುಲಭ ಏತು ಮಂಗ ನೆತ್ತಲೆ ಕಾಲ್ ಐಟಿ ಎತ್ತುಂಡು ಐಟದೆಲ್ಲ ಜಾಸ್ತಿ ಅವು ಸಿಂಪಲ್ ಆನ್ಸರ್ ಆಯ್ತು ரெண்டு மூஜி 4 ஐநண்ட ஆஜி ஆஜி 7 ಎಡಮ್ಮ ಬೆಂದಿರ ಒಟ್ಟಿಗೆ ಸೇರಿದಾ ಅವು ಯಾವ ದಾರ ಅಂದ ಬನ್ನಿ ಅಂತ ದಾರ ಅಂದ ಬನ್ನಿ ದಾರ ಅಂದದ ಬಾಕಿ ಅಂದದ ಅನಿತು ಕಂಜಿನ ಒಂಜಿ 2 ಮೂಜಿ 4 ನಾಲಂಡ 5 ಆಜಿ ಆಜಿ 7 ಕರೆಕ್ಟ್ ಆನ್ಸರ್ 7 ಕರೆಕ್ಟ್ ಆನ್ಸರ್ ಬಂಡೆ ನೆಕ್ಸ್ಟ್ ಕ್ವಶನ್ ಎನ್ನ ಬರ್ತ್ಡೇ ಅಪ್ಪ ಎನ್ನ ಬರ್ತ್ಡೇ ಅಪ್ಪ ಸಾರಿ ಗೊತ್ತಿತ್ತು ನೆನಪಿಚ್ಚಿಂಕ್ ಗೊತ್ತುಜಾ ಮರತ್ ಹೋತು ನಿಂಗೆ ದಿರ್ಗದಿ ಏನ್ರಿ ಎನ್ನ ಮಂಡೆ ಹಿಡಿತ ಬರೋ ಮರತ್ ಹೋಗ್ಕೊಂಡು ಯಾನ್ ಏನ್ ಗೆಸ್ ಮಾಡ್ತೀವಿ ಎನ್ನ ಬರ್ತ್ಡೇ ಏಪ್ರಿಲ್ 24 ಏಪ್ರಿಲ್ 24 ಅದನ್ನ ವಿಶ್ ಮಾಡ್ಲಿ ಬರ್ತ್ಡೇ ಗೆ ಮಾಂತಿರಲ್ಲ ತಿಂಡಿ ಪೋಲೆ ಬತ್ತಲಿ ಡ್ರಮ್ ಉಂಡು ಯಾನ್ ಜುಪಿಟರ್ ಗಾಡಿ ದೇತಂದ 2019 ಅಂದೆ ಅಪ್ಪಗಾಯ್ತ ರೇಟ್ ಏತಿತ್ತಂಡು 77 ಅವನಿ ಕರೆಕ್ಟ್ ನೆನಪುಂಡು ಮಾರೆ ನಿಕ್ ರೈಟ್ ಆನ್ಸರ್ ಕರೆಕ್ಟ್ ಐನ್ ಬಂಡೆ ಮಾರೆ ನೆಕ್ಸ್ಟ್ ನಿನ್ನ ಬಾಯಿಗೆ ಓ ವಾರ ಆತನು ನಿನ್ನ ಬಾಯಿಗೆ ಏಪ್ರಿಲ್ ತಿಂಗಳು ಆತನು ವಾರ ಹೋವು ಏಪ್ರಿಲ್ ತಿಂಗಳ ಆತನು ವಾರ ಹೋವು ಹೆಂಗ್ ಗೊತ್ತು ನಿಕ್ಕ ತಿಂಗಳು ಗೊತ್ತುಂಡು ವಾರ ಗೊತ್ತು ಹೆಂಗ್ ಗೊತ್ತುಂಡು ಐಕೆ ಅನ್ನು ತಿಂಗಳು ಕೆಂಜಿ ವಾರ ಒಂದು ಕ್ವಶನ್ ಕೆಂಜಿ ನೋಡ ನಾ ಬಾಯಿಗೆ ಏಪ್ರಿಲ್ ತಿಂಗಳು ಓ ವಾರಾಡಾತನು ಡೇಟ್ ಗೊತ್ತು ನನಕ್ಕೆ ಎಂಕ್ ಡೇಟ್ಲ ಗೊತ್ತುಂಡು ವಾರಾಲ ಗೊತ್ತುಂಡು ತಿಂಗಳ ಗೊತ್ತುಂಡು ನಿಕ್ ಗೊತ್ತುಂಡ ಶುಕ್ರವಾರ ನಂದು ಕರೆಕ್ಟಾ ಅವೇನ ಆನ್ಸರ್ ಶುಕ್ರವಾರ ಗುರುವಾರ ಕರೆಕ್ಟಾ ಕರೆಕ್ಟ್ ಒಂಜೆ ಉಳಪನ ಗುರುವಾರ ರೈಟ್ ಆನ್ಸರ್ ಅವನಿ ಪಂಡ ಬಾರಿ ಬಂಗೋಡು ಆಜಿ ಆಜಿ ಬಂಡೆ 10 ಬರೋಡ ಅಂತಾರ ಗುರುವಾರ ಕರೆಕ್ಟ್ ಎಂಕ್ಲೇನ ಇಲ್ಲು ಒಕ್ಕೆಲ್ಲ ಅದು ಒಂದು ಇಲ್ಲ ಏತ್ ವರ್ಷ ಆಂಡು ಏತ್ ವರ್ಷ ಆಂಡು ಒಂದು ಇಲ್ಲು ಒಕ್ಕೆಲ್ಲ ಅದು ಏತ್ ವರ್ಷ ಆಂಡು 5 ವರ್ಷ 4 ವರ್ಷ ಆನೆ ಒಂಜಿ ಬಾಲೆ ತೊಟ್ಟಿಲ್ಲ ಎತ್ತು ಬಾಲೆ ತೊಟ್ಟಿಲ್ಲ ಇತ್ತಂಡ ವೇರ್ನಾಗಿ ನಾನು ಯಾಪನ್ ಪುಜ್ಜಿ ಇಲ್ಲು ಒಕ್ಕೆಲ್ಲ ಬಾಲೆ ತೊಟ್ಟಿಲ್ಲ ಇಲ್ಲು ಒಕ್ಕೆಲ್ಲ 25 ವರ್ಷ ಕರೆಕ್ಟ್ ಆನ್ಸರಾ ರಾಂಗ್ ಆನ್ಸರ್ 22 ವರ್ಷ ರಾಂಗ್ ಆನ್ಸರ್ 22 ವರ್ಷ ಪ್ರಾಯದ ಅತಿ ಏಜವ ಐತೆ ಒಂಜಿ ಕ್ವಶನ್ 2 ಕ್ವಶನ್ ಉಂಟು ಆಯ್ತು ಒಂಜಿ ಕ್ವಶನ್ ನಿಗಲ ಇಲ್ಲದ ನಿನ್ನ ಅಪ್ಪೆಲ್ಲದ ಏನು ಅಪ್ಪಿಲ್ಲದ ಹೆಂಚು ಮಾರೆ ಇದೇನು ಅಪ್ಪಿಲ್ಲಾಗ್ಲ ಬೇರೆ ಕ್ವಶನ್ಗೆ ಏನು ಮಲ್ತೊಂದು ಅವಳು ನಿಗಲ ಇಲ್ಲಾಡು ಏತು ಹೋಲ್ಡರ್ ಉಂಡು ಹೋಲ್ಡರ್ ಲೈಟ್ ದಾ ಬಲ್ಬ್ ಏತು ಉಂಡು ಬಲ್ಬ್ ದಿಕ್ಕವನ ನಿಗಲ ಇಲ್ಲಾಡು 3 4 5 6 7 ಎಡ್ಮ ಎಡ್ಮ ಕರೆಕ್ಟ್ ಆನ್ಸರಾ ಕರೆಕ್ಟ್ ಅವೇನಾ ಎಡ್ಮ ಸರಿ ರಾಂಗ್ ಆನ್ಸರ್ ಒರ್ಬ ಇಜ್ಜಿ ರಾಂಗ್ ಆನ್ಸರ್ ಬಂತೆ ಇಜ್ಜಿ ಅವ್ ರಾಂಗ್ ಈ ಕರೆಕ್ಟ್ ಅವೇ ಬಂದ ರಾಂಗ್ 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 ಇಜ್ಜಿ ಅವ್ ರಾಂಗ್ ಇಜ್ಜಿ ಅವ್ ರಾಂಗ್ ಬೋರ್ಚಿ ಅಂಜನ ಬೋರ್ಚಿ ಬೇತಗೆಲ್ ಐತ ಬದಲ್ಗೆ ಐತ ಬದ ಬೇತೆ ಜೈಕ್ ಬೋರ್ಡು ಬೋರ್ಚಿ ಬೇತಗೆಲ್ ಬೋರ್ಚಿ ಆಪ್ ಜೋ ನನ್ನ ಆಪ್ಜಿ ಬೇತಗೆಲ್ ಓ ಆನ್ಸರ್ ಅವ್ ಬೋರ್ಚಿ ಕ್ವಶ್ಚನ್ ಅವೇಲ ಒರ್ಮ ಬಂಡೆ ಇರೋ ಕೂಡ ಒರ್ ಮೇ ಪಡ ರೈಟ್ ಮಾಡ್ಬೇ ಪಣ್ಣ 7 ಬಂಡೆ ಐತ ಬದಲ್ ಒಂಜಿ ಕೂಡ ನಿಕೇಲ್ನೆ ಒರ್ಮ ರೈಟ್ ರೈಟ್ ಬಾಡ್ಯ ಇತ್ತೆ ಲಾಸ್ಟ್ ಕ್ವಶನ್ ಮುಲ್ಲಲ್ ಬಾರೆ ಕೈಲ್ ಬಾಡ್ದನತ್ತ ಅಂದು ಐಟಿ ಏತು ಪನ್ಯವನ್ ಪಾಡವನ್ ಪೆರಿ ಏತುಂಡು ಒಟ್ಟುಗು ಐನು ಪೂರ ಏರ್ ಲೆಕ್ಕದಿ ಒಂದೇರು ಮಾರೆ ಕ್ವಶನ್ ಒಂದ ಕ್ವಶನ್ ಆನ್ಸರ್ ಯಾರು ಕೊಡಿರ ಅವರು ಕ್ವಶನ್ ಗಿಂದಿದ್ದ 10 ಇಪ್ಪೋಡು 10 ಬಂಡೆ ರೈಟ್ ಅವೇನ ಕರೆಕ್ಟ್ ಆನ್ಸರ್ ರಾಂಗ್ ಆನ್ಸರ್ ಐನು ಯಾರು ಅಡ್ಡದೆ ಇದೆ ಇದ್ದು ಓ ಐದು ದಡ್ಡದೆ ದೇದಿನ ಲೆಕ್ಕ ಜಿತ್ತೆ ಎತ್ತುಂಡು
ರಡ್ಡ ದೈದೆ ಅನ್ನ ಅವು ಲೆಕ್ಕ ಇಜ್ಜಿ ಗಡ್ಡೆ ದೈತುಂಡಲ್ಲೇ ಪತ್ತ ಆಪುಜಿ ಇತ್ತೆ ಎತ್ತುಂಡು ಯಾನ್ ಇತ್ತೆ ಲೆಕ್ಕ ಮಲ್ತುನ ಇತ್ತೆ ಎತ್ತುಂಡು ಐನುಂಡು ನೀರಂಜಿ ಪಾರ ಬಲ್ಲಿದ್ದಿದ್ಯಾ ಸ್ಟ್ರಾಂಗ್ ಹೇಳೆ ಬನ್ನಿ ಮೂಜಿ ತಪ್ಪ ಯಾನ್ ಪತ್ತ ಆನ್ಸರ್ ಕೊಡುವ ಅಂತೆ ಈ ಕೊರ್ನಿ ಎತ್ತು ನನ್ನ ಮೂಜಿ ಕೇಳಿ 1 2 ಯಾನ್ ಈರೆ ಗಂಜಿ ಕ್ವಶನ್ ಕೇಳ್ಬೆ 3 ಏ ಹ ಇಂಚಿ ತುಲೆ ಏನನ್ ತುಲೆ 5 6 7 ಕೊರ್ನಿ ಆನ್ಸರ್ ಯಾನ್ ಪಂತ್ನ ಗೆಲ್ಲೆ ಯಾನ್ ಬಾಳೆ ತೊಟ್ಟಿದಪ್ಪ ಓ ಸೀರೆ ತುತ್ತುನು ಅವು ಪೂರ ಹೆಂಗ್ ಗೊತ್ತು ಇದು ಹೆಂಗ್ ಅಂಡದ ಹಲ್ಲೆ ಗೆಲ್ಲೆ ಬಾರಿ ತೊಟ್ಟಿಲ್ಲಪ್ಪಾಗ ಓ ಸೀರೆ ತೂತದ ಕಲ್ಲಾರ ಅವು ಗೊತ್ತಿಜಿ ಮಾರೆ ನೋಟ್ ಮಲ್ಪ್ಲೆ ಚೂರು ಮಂಡೆ ಎತ್ತು ಮಂಡೆ ಬೊಂಡಲ್ಲ ಗೊತ್ತಿಜ್ಜಿ ಏನೊಂದು ಗೊತ್ತಿಜ ಗಿಳಿ ಪಚ್ಚೆ ಸೀರೆ ಗಿಳಿ ಪಚ್ಚೆ ಸೀರೆ ಏತ್ ಐಟಮ್ ಇತ್ತು ಬಾಲಟಿಲ್ಲಪ್ಪಾಗ ಅವು ಪಲ್ಲೆ ಐಟಮ್ ಒಂಜಿ ಐನ ಐಟಮ್ ಇತ್ತು ಏನಾವತ್ತು ಐಟಮ್ ಇತ್ತು ಏನಂದು ಗೊತ್ತು ಐನ ಐಟಮ್ ಐಟಮ್ ಜಾಸ್ತಿ ಇತ್ತು ಆಜ್ ಐಟಮ್ ಇತ್ತು ಒಂಜಿ ಮಿಸ್ ಅಂಡ್ ಅಂಡ ಡೆಮುಕಿಪ್ಪುಗನ ವಿಡಿಯೋ ಮನ್ಗ ಎಂಚಾಂಡ್ ಗೈಸ್ ಸಿಂಕಲ್ನ ವಿಡಿಯೋ ಎಂಚಾಂಡ್ ಕಮೆಂಟ್ ಪಾಡ್ಲೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ತು ಜರ ಸಬ್ಸ್ಕ್ರೈಬ್ ಮಲ್ತು ತುಲೆ ಇಂಚನೆ ಏಪಲ ಸಪೋರ್ಟ್ ಮಲ್ತೊಂದಿತ್ಲೆ ಬಾಯ್ ಮಾತಾರೆಗ್ಲ ಟೇಕ್ ಕೇರ್ ಬಾಯ್ ಅಭಿಮಾನ ಇಂಚನೆ ಇಂಕ್ಲ ಚಾನಲ್ ಮಿತ್ಲೆ ಇಪ್ಪಡು ದಾದತ್ತು ಗೈಸ್ ಈಗ ಇಷ್ಟ ಅಂಡ ಕಮೆಂಟ್ ತೆರಿಪಲೆ ಇಂಚನೆ ವಿಡಿಯೋ ಮಲ್ತೊಂದು ಇಪ್ಪುಂಡ ಕಮೆಂಟ್ ತೆರಿಪಲೆ ಇಷ್ಟ ಅಂಡ ಒಂಜಿ ಕಮೆಂಟ್ ತೆರಿಪಲೆ ಇಂಗ್ಲ ಬಾಯ್ ಟೇಕ್ ಕೇರ್ ನೆಕ್ಸ್ಟ್ ವಿಡಿಯೋ ಹೊಸ ವಿಡಿಯೋ ತಿಕ್ಕು ಬೆಂಗ್ಳೂರು.